Friends, welcome back to my YouTube channel. ಇಂಚುಲ್ಲರ್ ಮಾತೆರ್ಲ ಸೌಖ್ಯಲ್ಲಾರ್ ಬಂದೇನೆ ಎನ್ನುವೆ ಏರ್ಪುರೆನ್ನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನ್ನೊಂದು. ಇಂಥ ವೀಡಿಯೋ ನಾನು ಶುರು ಮಲ್ತೊಂದಿಲ್ಲ. ಜಿಯಾನಿಗೆ ಇನಿ ಒಂಜಿ ದಿನ ಉಂಡು ಲಾಗ ಪಾಡ್ರ. ಬೊಕ್ಕ ಎಲ್ಲೆರ್ದೊಕ ಸ್ಕೂಲು. ಹಾಯ್ ಬನ್ನಿ ಜಿಯಾನ. ಹಾಯ್. ಎನ್ನ ಇಲ್ಲನ್ ಪೂರ ನಾನು ಆಯ್ ಸ್ಕೂಲ್ ಪೋಯ್ ಬೊಕ್ಕನೆ ಪೂರ ಸರಿ ಮಾಡ್ತೆ ದೀಪ ಅಂದ್. ದಯಪಂಡ ದೀದಲ ಪ್ರಯೋಜನ ಇಜ್ಜಿ, ಪೂರ ಕೂಡ ದೆಪ್ಪೆ. ಯಾನ್ ಇಂಚ ದೀಪ ಐತೆ, ಅಂಚ ಕೂಡ ದೀತ ಪಾಡುವೆ. ಅಂಚ ಅದು ಇತ್ತೆ ದೇವರೇ ಪೂರ ದೀಪ ದೀದಾಂಡ್. ನನ್ನ ಮಧ್ಯಾಹ್ನಗು ವನಸುಗು ದಾಲ ಇಜ್ಜಿ. ಐಕೋಸ್ಕರ ಯಾನ್ ಮಾರ್ಕೆಟ್ ಪೋಯಿ ಬಂತು. ಈ ಜನಟ್ಟ ಈ ಜನ ಬೊರ್ಚಿಗೆ ಮಾರ್ಕೆಟ್ ಹೋಗಿ ದಯಪಂಡ ಆಗಿ ಮನಸ್ಸು ಇಜ್ಜಿಗೆ ಅತ್ತ. ಜಿಯನ್ ಮಾರ್ಕೆಟ್ ಪೋಯಾ? ಬೊಚ್ಚಿ. ದಯ್ ಮನಸ್ಸು. ಎಕ್ಕಡ್ದಕ್ಕಲ್ಲ ಅವು ಯಾವೊಂದುಂಡು ಅತ್ತ. ಒರಿಯನ್ ಬಿಡ್ತೆ ಅಪ್ಪಣ್ಣ, ಈ ಒರಿಯ ಕುಲ್ಲಿ ಏನ್ ಪೋದು ಬರ್ಪೆ ಅವ. ಹಾ, ಫೋರ್ವರ್ಡ್. ತುಲಿ ಮಲ್ಲಾತಿ ಜಿಯಾನಿತ್ತೆ ಪೋದು ಬರೋಡಿಗೆ ಬಾಕಿಲ್ ಪಾಡ್ದು ಪೋಪೆ, ಲಾಕ್ ಮಲ್ತದ ಉಲಾಯ್ಡು ಕುಲೋ ನೋಡು. ಹಾ. ಏರ್ಲ ಬತ್ತಂಡ ಬಾಕಿಲ್ದ ಪರಲ್ಲಿ. ತುಲೆ ಅವಲದ ಕುಲ್ಲು ಅನ್ಪೆ. ದಾದ ಪಂಡ ಕಶ್ಪುಗು ದಾಲ ಇಜ್ಜಿ. ಪೋದು ದಾಲ ತರಕಾರಿ ದಾಲ ಉಂಡ ತೂವೊಂಬರ್ಕ ಅಂದ್ ಅಂಚ. ಎಂಕುರು ಆವಡು, ಎಂಕುರು ಆಪುಜಿ. ಎಂಕ್ ಯಾಂಕ್ ಪೋಪೆ ಒರ್ತಿ ನಾನು ಎಲ್ಲೆಡ್ದಕ್ಕೆ. ಎಂಕುರು ಆಪುಂಡ ಖುಷಿ ಆಪುಂಡು ಎಂಕ್. ಜಿಯಾನು ಸ್ಕೂಲ್ ಶುರು ಆಂಡ್, ಸ್ಕೂಲ್ ಶುರು, ಸ್ಕೂಲ್ ಶುರು ಆಂಡ್ ಅಂದ್ ಜಿಯಾನಿಗೆ. ಅಂದ್ ಬಾಬಾ ಅಂದ್. ಸ್ಕೂಲ್ ದಾಯ್ ಶುರುವಾನಿ. ಆ ಟೀಚ್ ಅವು ಟೀಚರ್ ನಕ್ಲಡಕ್ಕೆ ನೋಡು ದಾಯ್. ಸ್ಕೂಲ್ ದಾಯ್ ಶುರು ಆಯ್ನಿಗೆ. ಬೊಕ್ಕ ದಾದ ಪಂಡ ಜಿಯನ್ನ ಪೊಪ್ಪಲ ಇನಿ ಬರುವೇರು, ಪಿದಾಯಿ ಪೋದಿತ್ತೇರು. ಅಂಚ ಅದು ಕೆಲ್ಸೊಡ್ದ ಹತ್ರ ಪಿದಾಯಿ ಪೋತೇರು. ಅಂಚ ಇನಿ ಬರ್ಪೆ ಬಂದು ಫೋನ್ ಮಲ್ತೇರು, ಗೊತ್ತುಜಿ ಬೊಕ್ಕ ಏತ್ ಪೊರ್ತಾಪುಂಡು. ಎಂತ ರಾತ್ರಿ ಆಪುಂಡು ಬನ್ನಾಗ, ಅಕುಲು ಬೇಗ ದಾಲ ಬರ್ತಿದ್ದೀರು. ಅಂಚ ಏನೇನೊಂದಿಲ್ಲ ಆರ್ ಇಲ್ಲಾಗಂದು ಬರ್ಪುಂಡು. ಆ ಪಿದಾಯಿ ವನಸ್ ಮಲ್ತಿದ್ದೀರ, ಅವು ಇಲ್ಲಡೇ ಬರ್ತದೆ ವನಸ್ ಮಲ್ಪುನು. ಅಂಚ ಅದಿಪ್ಪುನಾಗ ದಾದಂಡಲ ಕಶ್ ಮಲ್ಪೊಡು ಆಪುಂಡು. ತೂಕ ದಾದಂಡಲ ತಿಕ್ಕುನ ತೂಪೆ ಪೋದು. ತುಲೆ ಎನ್ನ ಕೈ ದುಡ್ಡು ದೇತೊಂದು ಆಯ್ನ ಡಬ್ಬೋ ಪಾಡ್ತೀನಿ. ಹಾ. ಕಶ್ಬುದ ಅಲ್ವ ತರಕಾರಿದವಳು ಏನಪ್ಪ ನೋಡಿ ಅನ್ಬೋದು. ಈ ಬೈ ಬಲ ನೀನಾನೆ ಕೊರ್ದು ಬರ್ಪೋಲ್ ತರಕಾರಿ ದಾಕ್ಲಿ. ಏನು ಒಂಜಿ ತಿಂಗೋಲ್ದ ತರಕಾರಿ ಕೊರ್ಲೆ. ಜಿಯಾನನ್ ಪತೊನ್ಲೆ ತರಕಾರಿ ಮಾರ್ರ ಕುಲ್ಲಾಲೆ ಅವ್ನು. ಜಿಯಾನನ್ ತರಕಾರಿ ಮಾರ್ರ ಕುಲ್ಲಾಲೆ. ಅಂಚಲೆ ಅನ್ ಸ್ಕೂಲು ಪೋನಾಗ ಅಲ್ಪ ತೋಜುವೆ ಏರೇನಿಂದು ಸ್ಕೂಲು ಬಿಡ್ಪುನು ಮಲ್ಲೇಜಿ. ಸ್ಕೂಲು ಪೋನಾಗ ಅಲ್ಪಲೆ ತಂಪೋದು ಆ ಕೂಡ ಅಕ್ಲೆಗೆ ಕೊರ್ದು ಬರ್ಪೆ. ಅವ ಕೊರ್ಪ ಕಾಸು ಕಾಸು ತೆತ್ತೊನ್ನಿ ಡಬ್ಬೋಡು ಪಾಡ್ದೀನಿ. ಅವು ಹೆಂಕತ್ತು ಆನ ಪೊಪ್ಪಾಗು ಪೊಪ್ಪ ಹಾಕೋರ. ಹ್ಮ್. ಅವಳ ಕೂಜಲ್ಲದೆ ಇದನ್ನು ಮೋರೆಂತದಲ್ಲಿ ಆಂದ ಜಿಯಾನ ಟೀಚರ್ ತೂಪೇರ ಅವಳು ತೂವಡ್ ಅಂಚ ಬಂಡಿ ಕೂಡಲೇ ಪೋದು ಜಪ್ಪುನು. ಒಂತೆ ಹೊತ್ತು ಮಾತ್ರ ಕೋಪ ಜಿಯಾನ ಗೊತ್ತ ಜಿಯಾನ. ಹ್ಮ್ ಲಕ್ಕ ಅಂದೆ ಪೋಯ್ ಪಿದಾಡ್ಗ. ಕೂಜಲ್ ಪೂರ ಕುದ್ಯ ಮಲ್ತಿದ್ರು ಇರಲ್ಲ ಜಿಯಾನ ಇರ ಕೂಜಲ್ತ ಜಪ್ಪಾಗ. ಜಿಯನ್ನ ಕೂಜಲ್ ಪೂರ ಕುದ್ಯ ಮಲ್ತಿದ್ದೇನೆ. ಅದೇ ಕುದ್ಯ ಮಲ್ತಾನೆ. ಅಂಚ ಕಾಲಿತ್ತೆ ಮೋನೆ ತೋಜುಂಡು ಮುರಾಣಿ ಮುಟ್ಟ ಮೋನೆ ತೋಜೊಂದು ಇತ್ತಿ ಜಿಯಾನ ಜಿಯನ್ನ ಅಂಚ. ಆ ಫ್ರೆಂಡ್ಸ್, ನಾನು ಪೋದು ಬೊಕ್ಕ ತಿಕ್ಕುವೆ ತೂಕ ಏನ ಕನಪ್ಪೆ ಅಂದ್. ಮಾರ್ಕೆಟ್ಗಳ ಪೋದು ಬತ್ತ. ಮಾರ್ಕೆಟ್ ಪೋದು ಬತ್ನಾಗ ಪಿರ ಬನ್ನಾಗ ಆಂಜನೇಯ ಸ್ವಾಮಿನ ಮಂದಿರಗಳ ಪೋದು ಬತ್ತ. ದಾದ ಪಂಡ ಮಸ್ತ್ ದಿನ ಅಂಡು ಪೋ ಅಂದೆ. ಅಂಚ ಮನಸ್ಸಂಡು ಪೋದು ಬರ್ಕ ಅಂದ್ ಜಿಯಾನಲ್ಲಿ ಅಂಚ ಪೋದು ಬರ್ತೇನೆ. ಬನ್ನಾಗ ಜಿಯಾನಿನಿ ಜಿಯನ್ನ ಫೇವ್ರೇಟ್ ಪತ ಅತ್ತೆ ಮಶ್ರೂಮ್ ಮಲ್ಪಲೆ ಮಮ್ಮಿ ಅಂದೆ. ಯಾನವರ ತೌತೆ ದೆತ್ತೊಂದು ತಿನ್ನೆ ತೌತೆ ಏನ ಗೊತ್ತೆ ನುರ್ಗೆ ಹೆಚ್ಚಿ ತೌತೆ ದೆತ್ತೊಂಡು. ಬೊಕ್ಕ ಖಾಲಿ ತೌತೆ ಎಡ್ಡೆ ಆಪುಜಿ ನುರ್ಗೆ ಎತ್ತನಂತ ಎಡ್ಡೆ ಆಪುಂಡು ಒಂದು ನುರ್ಗೆ ಇತ್ತೀಚವಳು. ಬೊಕ್ಕ ಇಂಚಿ ಬನ್ನಾಗ ಒಂಜಿ ಅಂಗಡಿ ಇತ್ತಂడి. ಯಾನ್ ಇನ್ನೆ ತೌತೆನೆ ದೆತ್ತೊಂದುಂಡ ಆತುಂದು. ಬೊಕ್ಕ ಜಿಯಾನ್ ಮಸ್ತ್ ದಿನೊಡ್ದೊಕ ಮಶ್ರೂಮ್ ಮಮ್ಮಿ ಮಶ್ರೂಮ್ ಪನೊಂದಿತ್ತೆ. ಬೊಕ್ಕ ಮಶ್ರೂಮ್ ಮಲ್ಪುಗ ಅಂದಿನಿ. ಒಂಜೇ ಪ್ಯಾಕೆಟ್ ಕನದು ನಾನು ಪದೆಂಗಿ ಕನದೆ. ಮಶ್ರೂಮುಗು ಪದೆಂಗಿ ಎಡ್ಡೆ ಆಪುಂಡು ಉಂದು. ಆಂಡ ಅವು ಬೊದ್ಲಾರ ಪಾಡ್ದನ ತಿಕ್ಕಿಜಿತ್ತೆ ಆನೆ ಬೊದ್ಲಾರ ಪಾಡೋಡು. ಅಮ್ಮ ಅಂಡೇರು ಒಂತೆ ಪಾಡು ನಿನ್ನ ಪೂರ ಆನೆಟ ಎಡ್ಡೆ ಬೇಯ್ಪಾವು ಒಂದು. ಬೊಕ್ಕ ಆಪುಂಡು ನಿಜಿನ ಬಯ್ಯಗೆ ಕಾಪೊಡವತ್ತೆ ಅಡಿಗೆ ಅನ್ಪರ ಐಕೋಸ್ಕರ. ಅಂಚ ಅಂಚ ಪೂರ ಕತೆ ಏನಿತ್ತ. ಯಾನ್ ಈನಲ ಎನ್ನೊಂದು ಪೋಪುನು ಈನಲ ಆಪುಜಿ. ಯಾನ್ ಮೀನು ಪೂರ ಮೀನ್ಲ ದಾಲ ಇತ್ತಿಜಿ. ಮೀನು ದೆತ್ತೊಂದು ಜೊತೆ ನಾನು ತೂವೊಡು ದೆತ್ತೊಂದು ಬೂತ ಇತ್ತಂಡು ಮೀನು ಬೊಕ್ಕ ಪಾಪ್ಲೆಟ್ ಮಾತ ಇತ್ತಂಡು. ಯಾನ್ ಅಂಚಲ ದೆತ್ತೊಂದಿಜ್ಜಿ ದಾಯೆ ಮುಜಿ ಅನ್ಲ ತಿನ್ಪುಜಿ ಐಕೋಸ್ಕರ. ಮಾರ್ಕೆಟ್ ಫುಲ್ ರಶ್. ದಾದ ಪಂಡ ಹೂವು ಫ್ರೂಟ್ಸ್ ಪೂರ ದೆತ್ತೊಂದು ಇತ್ತೆರ್. ತುಳಸಿ ಪರ್ಬತೆ ಐಕೋಸ್ಕರ ಕರ್ಂಬುದ ಕರ್ಂಬು ಕರ್ಂಬು ಉಪ್ಪುಂಡತೆ ಅವು ಪೂರ ದೆತ್ತೊಂದು ಇತ್ತೆರ್. ಅಂಚ ನನ್ನ ನೀರು ಪಾಡುವೆ ಪದೆಂಗಿ ಬೊಗೊನಿ ಮಿತ್ತು ಪಡ ಒಂದುಂಡಿನಿ ಗೊತ್ತುಚ್ಚಿ ನೆಕ್ಕಂಡೆ ಇನ್ನು ದಾಲ ಮಲ್ದಿಜಿ ಕಾಂಡೆ ಜಿಯನ್ನ ಪೊಪ್ಪೆತ್ತಿಜರತೆ ಅದಕ್ಕೋಸ್ಕರ ಮಲ್ದಿಜಿ ಬಿಸ್ಕೆಟ್ ತಿಂತ ಕಾಂಡೆ ಇಂಚದ ಬಡ ಒಂದುಂಡು ಅವಲ ಕಷ್ಪುದಾಲ ಇಜ್ಜಿ ಬಣ್ಣಿ ಅನ್ ಬಡವ ಜಾಸ್ತಿ ಐತೆ ನಮಗೆ ಏನಾರ ನೀಟ ಪಾಡ್ವೆ ನನ್ನ ತುಲಿ ಸಾಮಾನು ತಿಂದು ಏನ ತಿಂದು ನಾವಲ್ಪ ತುಲಿ ಅಡೆಗೆ ತಾರ ಇಲ್ಲ ಅಂತ ಮುಂಚಿಲ ಪಾಡ್ದು ಬಿಡೋಡು ಜಿಯಾನ್ ಕಡೆದು ಕೊರ್ಪೆ ಅದ ಜಿಯಾನ್ ಯಾ ಮುಂಚೆ ಸಾಮಾನು ಪೊತ್ತೊಂದುಲ್ಲೆ ಎಡ್ಡೆ ಮುಂಚೆ ಪಾಡಿ ಎಡ್ಡೆ ಮುಂಚೆ ಎಡ್ಡೆ ಹಾಕೊಂಡು ಒಂದು ಲಾಂಬುಗೆ ಪಲ ಎಡ್ಡೆ ಮುಂಚೆ ಬಾಂಡ ನಮ್ಮನ್ನು ಊರುಡು ಪೂರ ತಿಕ್ಕೊಂಡೆತ್ತೆ ಪಂಡ ಬರ್ಸದ ಟೈಮ್ ಮಾಡು ಅಂಚೆ ಇಪ್ಪುಜಿ ಅವು ಮಸ್ತ್ ಪರಿಮಳ ಇಪ್ಪುಂಡು ಒಂದು ತೊಲೆ. ಶೋಕ್ ಮಲ್ತೆ ಕ್ಲೀನ್ ಮಲ್ಪೈತೆ ಮುಂಚಿ ಸಾಮಾನು ಪೊತ್ತುದು ಪೂರ ಆಂಡ್ ಇಂಚಿರ್ದ ನುಪ್ಪುಲ ಒಂದುಂಡು ಮೂಲು ಉಂಡತೆ ಉಂದು ಎಂಕ ಗೊತ್ತುಜಿ ಯಾನ್ ಮಾತ್ರ ಒಂದು ತೆಪ್ಪೆ ದೀಪೂಜಿ ಕ್ಲೀನ್ ಮಲ್ತ ದೆಪ್ಪೆ. ಪಾತೆರ್ಲೆ ಪಾತೆರ್ಲೆ ಪಪ್ಪಳ ಬೇಕಾದ್ರೆ ತಗೊಂಡು ಕೇಳಿ ಏಪ ಬರ್ಪಾರ್ ಕೇಳಿ ಏಪ ಬರ್ಪಾರ್ ಕೇನಿ. अब आज है कल है हाँ आज आएगा कल आएगा. ಜಿಯಾನ ಏನ ಪಪ್ಪಡಕ್ಕೆ ಏನಂದಿಲ್ಲ. टीचर ये मम्मी को देता हूँ. ನಾ ಕಷ್ಪುಲಾಂಡ್ ಖಾರ ಹಾಕ್ತೇನೆ ಮಾತ್ರ ಮಸ್ತ್ ಖಾರ ಹಾಕ್ತೇನೆ. ಎನ್ನ ಕಷ್ಪುಲಾಂಡ್ ಜಿಯನ ಪಪ್ಪನ ಫೋನ್ಲ ಬತ್ತಂಡು ವೀಡಿಯೋ ಕಾಲ್ ಮಗನ್ ತೂವರ ಅಂದ್ ದಾದ ಪಂಡ ಕೋಡೆ ಮಲ್ತಿತ್ತೇರು ಫೋನು ಐದು ಒಕ್ಕರೆ ಟೈಮ್ ತಿಕ್ಕಿಜಿ ಅಂಚಿತ್ತ ಮಧ್ಯಾಹ್ನ ನಾ ಫೋನ್ ಮಲ್ತೇನೆ. ನಾನು ಚಾರಿಡ ಪಾತೆರೊಂದು ಇಪ್ಪುನಗ ನೇನ ಕಷ್ಪುಲ್ ಒಂಜಿ ಆಂಡ್ ಕಷ್ಪು ತೀಯರ್ ಕೆಂಪು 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 ಆತನ ಕಷ್ಪು ತಾರೆ ಒಂಚೂರು ಪಾಡ್ನತೆ ಆಯ್ದಾಲ ಹೆಚ್ಚದಾಲ ಕಷ್ಪು ತಿನ್ಪುಜಿ ಅವು ಕಷ್ಪುಲ ಒಂಚೂರೇ ತಿನ್ಪುನು ಆಂಡಲ ಒಂಚೂರು ತಾರೆ ಪಾಡ್ದು ಮಲ್ಪುನು ಖಾರ ಖಾರ ಆತನ ಒಂಚೂರು ರಡ್ಡ್ ಕಲ್ಲು ಎಡ್ಡೆ ಮುಂಚಿ ಪೂರ ಪಾಡ್ಯೆ ಅಂಚ ಎಡ್ಡೆ ಆಂಡ್ ಖಾ ಲಾಂಬದ ಕಷ್ಪು ಏಪಲ ಖಾರ ಬೋಡು ಅವೇ ರುಚಿ ಆಪುನತೆ. ಅಂಚ ಪದೆಂಗಿ ಅಂತ ಬಿಯ್ಯಾರ ಟೈಮ್ ದೆತ್ತೊಂಡು ಪಂಡ ಹೆಚ್ಚ ಬೊಲ್ದು ಬೊಲ್ದು ಬೊಲ್ದುಲ್ದಿತ್ತಿಜತೆ ಅಂಚ ಅದು ಅಂಚ ಒಂತೆ ಬೇಯ್ಪಾಯ್ ಒಂತೆ ಗ್ಯಾಸ್ ವೇಸ್ಟ್ ಆಂಡ್ ಅಂಚ ಜಿಯಾನ ಪೊಪ್ಪಲ ಇನಿ ಪಿದಾಡ್ವೆ ಬಂಡಿಯರಿಗೆ ಏತ್ ಗಂಟೆ ಪಿದಾಡ್ವೇರಿಂದು ಗೊತ್ತುಜ್ಜಿ. ನೆಟೆ ಬರ್ಸಲ ಉಂಡು ಅಲ್ಪಲ ಬರ್ಸ ಉಂಡಿಗೆ ಅಂಚ ಲೇಟ್ ಆವು ಬನ್ನಾಗ ಇಲ್ಲಡೆ ಬತ್ತು ಪೊಗ್ಗುನ ರಾತ್ರಿ ಅವು ರಾತ್ರಿ ಪಂಡ ಒರೋರ ಪುಲ್ಯೊಕ್ಕೊಲ್ಲ ಆಪುಂಡಾರ ಬತ್ತ ಪೊಗ್ಗುನಾಗ ಗೊತ್ತುಜ್ಜಿ ಇನಿ ಏತ್ ಗಂಟೆ ಆಪುಂಡು ಅಂದ್ ಅಂಚ ಬೊಕ್ಕ ಪಿದೆ ಪೋಯಿ ಬೊಕೊಂಡತೆ ಯಾನ್ಲ ಫೋನ್ ಮಲ್ಪರ ಪೋಪುಜಿ ಆರಾದೆ ಫೋನ್ ಮಲ್ಪುನೇಟ ಕಾಪುಂದು ಪಂಡ ಅಕುಲು ಬ್ಯುಸಿ ಇಪ್ಪೇರು ಬ್ಯುಸಿ ಇಪ್ಪೇರು ಬೊಕ್ಕ ನಮ್ಮ ಫೋನ್ ಮಲ್ತಾಗಲೇ ಡಿಸ್ಟರ್ಬ್ ಮಲ್ತಂಡಲ ಕಿರಿಕಿರಿ ಆಪುಂಡತೆ ಐಕೋಸ್ಕರ ಮಲ್ಪರ ಪೋಪುಜಿ. ಅಂಚ ಅದು ಆರ್ನ ಫೋನ್ ಬನ್ನಗ ಅಂತೆ ಪಾತೆರ್ನು ಅಂಚ ನಿಕ್ಲೆಗ್ ಎನ್ನ ವೀಡಿಯೋಡು ಇನಿ ಕಷ್ಪು ತೋಜ ಪಾರಾಯ್ಜಿ ದಾಯೆ ಗಂಟೆ ಮೂಜರೆ ಗಂಟೆ ಬತ್ತಂಡು ಅಂಚ ಕಷ್ಪುಂಜಾಣ ಜಿಯಾನೆಗ್ ಒಂಜಿ ವನಸ್ ಪಾಡ್ದ್ ಕೊರಿಯೆ. ಬೊಕ್ಕ ಇನ ಪಂಡ ನಿಕುಲು ರಡ್ಡೆ ಜನ ಕುಲ್ಲುವರ ಮಸ್ತ್ ಜನ ಎನ್ನುವೆರ್ ಎಂಕ್ ದುಂಬುರ್ದೊಕಲ ಅಭ್ಯಾಸ ಉಂಡು ದುಂಬನ ಮದ್ಮೆ ಆಯಿರ್ದ್ ಬೊಕ್ಕ ಮದ್ಮೆಡ್ ದುಂಬುಂಡತೆ ಎಂಕ್ ಜಾಲು ಪೋರ ಏರ್ಲ ಜನ ಬೋಡು ಆತ್ ಪೋಡಿಗೆ ಮದ್ಮೆ ಆಯಿ ಬೊಕ್ಕ ಜಿಯನ್ನ ಪೋಪ ಇಂಚ ಪಿದಯಿ ಪೂರ ಪೋನ ದೂರ ದೂರ ಪಂಡ ಒಂಜಿ ವಾರ 10 ದಿನಕ್ ಪೋನ ಒರ್ತೆ ಕುಲ್ಲೊಡು ಆಪುನೈತನತೆ ಅಂಚ ಅಭ್ಯಾಸ ಆದ್ ಪೋಪೆದುಂಡು. ಪಂಡ ಪೋಡಿಗೆ ಆವೊಂದಿತ್ತುಂಡು ಫಸ್ಟ್ ಫಸ್ಟ್ ಎಂಚ ಪಂಡ ಎಂಕ್ ಭಾಷೆ ಬರೊಂದಿತ್ತಿಜ್ಜಿ ನೆಟೆ ದಾಲ ಗೊತ್ತಾವೊಂದಿತ್ತಿಜ್ಜಿ ಏರ್ನಲ ಗುರ್ತೈಪೆದಿಜ್ಜತೆ ಅಪಗ ಒಂತೆ ಪೋಡಿಗೆ ಆವೊಂದಿತ್ತುಂಡು. ಆಂಡ ಇತ್ತೆ ಜಿಯಾನ್ ಉಲ್ಲೆತೆ ಜಿಯಾನ್ ಇತ್ತೆ ಮಲ್ಲಾತೆ ಅಂಚ ಆಯೆ ಇಪ್ಪೆ ಪಾತೆರೊಂದಿಪ್ಪೆ ಜೆಪ್ಪುನೇಟ ಬೊಕ್ಕ ಕೆಲಸ ಜೋಕುಲು ಇತ್ತಂಡ ಅಕ್ಲ್ನ ಕೆಲ್ಸಡ್ ನಮ ಬ್ಯುಸಿ ಆದ್ ಪೋಪ ಕೋಡೆ ಟ್ಯೂಷನ್ ಪೂರ ಇತ್ತನೆ ಇರ್ದಾತ ಅಂಚ ಆತ್ ಉರು ಉರು ಪಂಡ ಆರ್ ಇಜ್ಜೆರ್ ಉರು ಆಪುಂಡು ಬೊಕ್ಕ ಇಂಚ ಪೋಡಿಗೆ ದಾಲ ಇಜ್ಜಿ ಬೊಕ್ಕ ಜನೊಕುಲು ಎಡ್ಡೆ ಉಲ್ಲೆರ್ ನೆಟೆ ಅಂಚ ಒಂಜಿ ಎಡ್ಡೆ ಆಪುಂಡು. ಬೊಕ್ಕ ನಮಲ ಒಂತೆ ಪೂರೆಕ್ಲ ಪೋಡಿಯೊಂದು ಕುಲ್ಲಾರ್ಲ ಆಪುಜತೆ ನಮಲ ಒಂಚೂರು ಕಲ್ಪೊಡು ಆಪುಂಡು ಪೂರಲ ಅಂಚ ಬೊಕ ನಮ್ಮ ಬೇಜಾರು ಮಲ್ತೊಂದು ನಮ್ಮ ಪೋಡಿ ಒಂದು ಕುಲ್ಲೆಂಡ ಅಕುಲು ಪೋಯಿನಕ್ಲೆಗ್ಲ ಟೆನ್ಷನ್ ಆಪುಂಡತೆ ಅಕಲ್ನಲ ಮಂಡೆಡ್ ಇಲ್ಲದನೆ ನಡಪುಂಡು ನಮ್ಮ ಒಂಚೂರು ಸ್ಟ್ರಾಂಗ್ ಆದಿತ್ತಿನ ಅಕ್ಲೆಗ್ಲ ಆಪುಂಡು ಹಾ ಮೊಕುಲು ಕುಲ್ಲುವೆರ್ ಅಂಚ ದಾಲ ಟೆನ್ಷನ್ ಪೂರ ದಾಲ ಇಜ್ಜಿ ಇಂದ್ ದುಂಬು ದುಂಬಾರೆಗ್ ಅಂಚೆ ಆವೊಂದಿತ್ತಿನಿಗೆ ಎನನ್ ಒರ್ತಿನ್ ಬುಡ್ದು ಪೋನಾಗ ದಾನ್ ಬೋಲ ದಾನ್ನ ದಾನ್ ಬೋಲ ದಾನ್ನ ಅಂದ್ ಇತ್ತೆ ಆತೊಂದು ಆಪುಜಿ ಪಂಡ ಕುಲ್ಲುವೆ ಅಂದ್ ಅಭ್ಯಾಸ ಆಂಡತೆ ಅಂಚ ಜೋಕುಲು ಇತ್ತುಂಡ ಕುಲ್ಲೊಲಿ ಟೆನ್ಷನ್ ಆಪುಜಿ. ಎಂಕ್ಲ ಬೆಗೊರೊಂದು ಉಂಡು ಕಷ್ಪು ಖಾರ ಖಾರ ಇತ್ತುಂಡತೆ ಅಂಚ ನನ ಯಾನ್ಲ ವನಸ್ ಮನ್ಪೆ ಎಂಕ್ಲ ಬಡ ಆಪುಂಡು ಈ ಜನ ವನಸ್ ಕುಲ್ದುಲ್. ಅಂಚ ತೂಕ ಏತ್ ಪೊರ್ತು ಬರ್ಪೇರು ಬಣ್ಣ ವೀಡಿಯೋ ಮಲ್ಪರ ಆಪುಜಿ ಎಂಕುಲು ಜೆತ್ತಿ ಇತ್ತಂಡ ಜೆತ್ತಿ ಪೂಜೆ ನಿದ್ರೆ ಮಲ್ತಿ ಪೂಜೆ ಎಂಕೋಲು ಬರ್ಪೇರಿಂದಾಂಡ ನಿದ್ರೆ ಅಲ್ಪುಜ ಕಾತು ಕುಲ್ವ ಯಾಲ್ಲಾತಿ ಜಿ ಅಲ್ಲಾತಿ ಅಂಚ ಕಶ್ಪುದ ಒಂಜಿ ಕೆಲಸ ಇಜ್ಜಿ ಬಯ್ಯಾಗ ಐಟ್ ಸುಧಾರ್ಪುನಿ ರಾತ್ರಿ ಎಲ್ಲ ಮುಟ್ಟಯ್ಯ ಉಂಡು ಕಶ್ಪು ಅಂಚ ಕೋರ್ಲು ತುಲೆಗೆ ಮುಲ್ತ ಊರ್ದ ಕೋರ್ದ ಕನೆ ಉಂಟು ತುಲೆ ಪೂಂಜೆ ತುಲೆ ಕೋರ್ಲು ತುಲೆ ಏರ್ ನನಗೆ ಏರೆ ಗೊತ್ತು ಪೂಂಜೆಲುಂಡು ಕೋರ್ಲೆ ಅಂತ ಯಾರು ನಿಕೋಲು ನಮ್ಮನ ಊರ್ದ ಕೋರಿ ಅಂಚುಂಡು ಅಂಚೆನೆ ಉಂಡು ಕೈಕಾರ್ ಮಾತ್ರ ಕಪ್ಪು ಕಪ್ಪು ಉಂಡು ಕೋರಿದ. ಎಂಗೊಂದು ಡೌಟ್ ಐತ ಈ ಏರ್ ಸಾಂಗದಿಪ್ಪೇರು ಅಂದ್ ಐಕ್ ಆತ್ ಅವು ಏತ್ ಬಿಂದಾಸ್ ಉಂಡು ನೆಟ ತೂದಿಪ್ಪರ್ ನಿಕುಲು ಇಲ್ಲು ಪೂರ ಆತಲ್ಲ ದೂರ ದೂರ ಹತ್ತದೆ ಕೈತಲ್ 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 ಇಲ್ಲಿ ಇಪ್ಪುನು ಅಂಡಲ ಇನ್ನು ಕಂಡುನಕುಲು ಪೂರ ಇಪ್ಪೇರ್ದೆ ಕೋರಿ ಒಂಜಿ ಬುರುವೆರ್ ಏರ್ಲ ಪಲ್ಲೆಗೆ ಕೋರಿದ ಈತ್ ರೇಟ್ ಅನ್ನವ. ಅಂಡ ಈ ಕೋರ್ಲು ಬಿಂದಾಸ್ ಉಲ್ಲ ಒಂಜಿ ರೂಮ್ ಎದುರು ತಿನ್ನೊಂದಿಲ್ಲ ನೆಟ್ಟೆಂದ ತವ ಇಡೀ ತಿರ್ಗದ ಬರ್ಪ ಮಾತ್ರ ಇಕ್ಲೆ ಅಭ್ಯಾಸ ಆದ್ ಪೋತ್ನದ ಅನ್ನ ಅಕ್ಲೇನೇನು ಏರಿ ಅಂದ ಆತನದ ಅನ್ನ ಅಂಚ ಪೂರ ಕೋರಿದಲ್ಲ ಕಾರ್ ಕಪ್ಪೆ ಉಂಡು ನೆಟೆ ಎಲ್ಲೆಲ್ಲೆ ಕಿನ್ನಿ ಪೂರ ತಿಕ್ಕೊಂಡು ಅವು ಎಂಚ ಗೊತ್ತುಂಡು ಕಲ್ಲರ್ ಕಲ್ಲರ್ದ ಕಿನ್ನಿ ಬೇತೆ ಬೇತೆ ಐಕ್ ಕಲ್ಲರ್ ಪಾಡ್ನದ ಅದನೆ ಏರೆ ಗೊತ್ತು ಅವು ಪೂರ ತಿಕ್ಕೊಂಡು ಅಂಡ ಒಂದು ಅವು ಅತ್ತು ಒಂದು ಬೇತೆನೆ ಊರ್ದ ಕೋರಿಲ ತಿಕ್ಕೊಂಡು ಕೋರಿದ ಅಂಗಡಿ ಪೋಂಡ ಏರೆ ಗೊತ್ತು ಮೇನೆ ಕೊರ್ಪೆರ ಏರೆ ಗೊತ್ತು ಅಂಚ ಪೂರ ಕತೆ ನಿಕ್ಲೆಗೆ ನೀ ಕೋರಿಲ ತೋಜಪ್ಪಾಯ ಬೊಂಬೈದ ಅಂಚ ನನ್ನ ದಾದ ಪಂಡ ನನ್ನ ಗೊತ್ತುಜಿ ಏನ ವೀಡಿಯೋ ಕಂಟಿನ್ಯೂ ಮಲ್ಪುನು ಏನಂದು ಜೀವನ ಪೊಪ್ಪಲ ಇದಣ್ಣ ಫೋನ್ ಮಲ್ಕೊಂಡಿರು ಅಕಲ್ ಬಯ್ಯನೆ ಇಡಬತ್ತು ಪೊಗ್ಗುನ 2-3 ಗಂಟೆ ರಾತ್ರಿ ಅಂಚ ನಾನು ಆರು ಬರ್ಪೇರತ್ತ ಅವು ಕಾತುಕುಲ್ಲನ ಕೆಲಸ ಆಪಣ ಎಂಕ್ಲೆಗಾತೆ ಅಂಚ ಆ ಫ್ರೆಂಡ್ಸ್ ಏನಿತ್ತ ವೀಡಿಯೋ ನೀಟಿಗೆ ಏನು ಮಲ್ಪೆ ಈ ಜನ ತವನ ಸಾತುಜಿ ನಾನು ಕೂಡ ಬೊಪ್ಪೆ ಪಾಡೋಡು ದಯಪಂಡ ఆయన ಜೆಪ್ಪಡವೇತೆ ಮಧ್ಯಾಹ್ನ ಪತಿ ಇದಕ್ಕೋಸ್ಕರ ನಿಧಾನ ಉನ್ಪುನು ನಾನು ಎಲ್ಲೆರ್ದೊಕ್ಕ ಜೆಪ್ಪುನ ಪೂರ ಕೆಲಸ ಇಜ್ಜಿ ಇನ್ನು ಜೆತ್ತಿ ಚೆಂಡಾತೆ ಒತ್ತಾಯ ಮನ್ಪುಜಿ ಇಂಕೊಂಚೂರು ಮಾತ್ರ ಜೆಪ್ಪೋಡು ಆಯಾಗ ఆయన ಬರೀ ಇಟ್ಟು ಕುಲ್ಲ ಎಂಡ ఆయన ಆತೆಗೆ ಕುಲ್ಲೊಂದು ಏನಾಡಲ್ಲ ಮಲ್ತೊಂದು ಇಪ್ಪೆ ಯಾನೊಂಚೂರು ಜೆಪ್ಪು ನಿದ್ರೆ ಅಲ್ಪ ರಾಪುಜಿ ಗಡಿ ಗಡಿ ಮಮ್ಮಿ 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 ಇಂದಲೇ ಇವ್ವೇತೆ ಅಂಚ ಇನ್ನಿತ್ತ ವೀಡಿಯೋ ನೀಟಿಗೆ ಏನು ಮಲ್ಪೆ ಖಾಲಿ ಉಲ ಹಿಡ್ದು ಪಿದೆ ಪಿದೆ ಹಿಡ್ದು ಉಲಾಯಿ ಪೋಂದುಲ್ಲ ಆತೆ ಪಿದೆ ಉಂತೊಂದು ಇತ್ತೆ ಅದು ಬರೀ ತೊಂದುಲ್ಲ ಬಾಬಿ ಯಾರು ಬತ್ತೀರ ಆರು ಫೋನ್ ಪಾತೀರ ಒಂದುಲ್ಲ ಇರುತ್ತೆ ಸರಿ ಅಪ್ಪುಜಿ ವೀಡಿಯೋ ಮಲ್ತೊಂದು ಅಂತಾರ ಅದಕ್ಕೋಸ್ಕರ ನಾನು ಉಲಾಯ ಬರ್ತೇನೆ. ಇನ್ನಿತ್ತ ವೀಡಿಯೋ ನೀಟಿಗೆ ಏನು ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಮಾತೇರಿಗ್ಲ ಬಾಯ್ ಬಾಯ್.